ಕಂತಂದ್ರೆ ಎತ್ತು ಮಲ್ಲ ಸೈಜ್ ಮೀನು ಭಾರಿ ಶೋಕ್ದ ಮೀನು ಪೂರ ಟ್ರಾನ್ಸ್ಪರೆಂಟ್ ಮೀನೇ ಮಾರ್ರೆ. ಹಾಯ್ ಹಲೋ ಮತ್ತೆ ನಮಸ್ಕಾರ. TRITHESH ಪೂಜಾರಿ ಇತ್ತೆ ಅಯ್ಯ ಬಂದಿದ್ದ ಕಂಡಾಗ ಬೈತೆ ಗೊತ್ತಾನೆ ಕಾಡ ಬೈದಿತ್ತೆ ಬಟ್ ಮೀನು ಬತ್ತಾರ ಆದಿಜ್ಜಾಂಡಿ ಪತ್ತದಿತ್ತೆ ನಾನು ಒರಿಯ ಪತ್ತದು ಪೋಯ್ನಿ ವೀಡಿಯೋ ಬರೋ ದಾಲ ಮಂದಿಜಿ ವ್ಲಾಗ್ ಬರೋ ಮಂದಿಜಿ ಮೂಜಿ ದಿನ ಅಂಡು ವ್ಲಾಗ್ ಮಲ್ಪಂದೆ ನಮ್ಮ ಪಿರೋಡಿಂದ ಮೋಹಿತ್ ಪಕ್ಕ ಇಷ್ಟವಲ್ಲ ಎದುರುಡು ಚಿಂಟು ಬಬ್ಲು ನೆಟ್ಟು ಬರೋ 15 ಈತ ಮೀನು ಪತ್ತಾರೆ ದಾದ ತೂಪ ವೀಡಿಯೋ ತೂಪು ಜಾರಿಗೆ ಏ ಜಪ್ಪೊರ್ಚಿ ಬಬ್ಲು ಅಲ್ಲ ಮೀನು ತುಲ ಇಟ್ಟು ಎತ್ತು ಫುಲ್ ಮೀನು ಮೇ ಮಲ ಮಲ್ಲ ಟೊಲಾಪಿಯ ಉಂಡು ಜಂಜಿ ಗೋಡೆ ತೆಗೆದನು ಚಿಂಟು ಕಜೀಪ್ ಮಂತದ ಗೋಡೆ ಒಂಜಿ ಪತ್ತದು ಜಂಜಿ ಯಾವ್ಯಾವ ನಾನು ಎಟ್ಟಿ ಉಂಟು ಎಲ್ಲಿ ಉಂಟು ಎಟ್ಟಿ ಹಾಕದಕ್ಕೆ ಯಾವ್ಯಾವ ಇತ್ತೇನಣ್ಣ ಮೀನು ಪತ್ತುನಿ ಓದು ಅಲ್ವ ನೀರು ಮಸ್ತ್ ಆಜಿದಲ್ಲಿ ಮಲ್ಲ ನೆಟ್ಲಗಂದ ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ಕಲೆಂಕ್ ಮನ್ಪಿತ್ತೆ ಬಬ್ಲು ಇತ್ತೊಂಜಿ ಮಲ್ಲ ಸೈಜ್ ಟೊಲಾಪಿಯ ಮೀನು ತಿಕ್ಕೊಂಡು ಈತ್ನೆಡ ತೆಗೆದಿಜ್ಜಿ ಗೊತ್ತಾಂಡೆ ತೆಗಿತಂಡು ಎಲೆಯಲ್ಲೇ ತೆಗೆದೀನಿ ಬಟ್ ಒಂದು ಹ್ಯೂಜ್ ಬಾಕಿದ ಮೀನು ತಿನ್ಪುಣ್ಗೆ ಅದೇ ಮಲ್ಲ ಸೈಜ್ ಫಸ್ಟ್ ಟೈಮ್ ಎವರ್ ಈತ ಮಲ್ಲ ಸೈಜ್ ಟೊಲಾಪಿಯ ತಿಕ್ಕುನೆಜ್ಜಿ ಕಂತಂದ್ರೆ ಎತ್ತು ಮಲ್ಲ ಸೈಜ್ ಮೀನು ಭಾರಿ ಶೋಕ್ದ ಮೀನು ಎಟ್ಟಿ ಪುರ ತೆಗೆದನು ಮಸ್ತ್ ತೆಗೆದನು ಗೊತ್ತಾಂಡೆ ಅಂಚಿ ಪೋರ್ಚಿ ಬಬ್ಲು ಅಂಚಿ ಪೋರ್ಚಿ ಹೆಂಗೆಲ್ಲ ಮೀನು ಹತ್ತಿರ ಉಂಡು ಮುಗುಲ್ ಜೋಕುಲು ಬತ್ತನ ಉಪದ್ರಣೆ ಅನ್ಕೊಂಡು ಗೊತ್ತಾನೆ ಮೀನು ಬತ್ತಾರ ಉಡುಪೂಜ ನಮ್ಮ ಆಯ್ ಬಬ್ಲು ಫಸ್ಟಿಗೆ ಆಯ್ ನಟ್ಟಣಿತ ಕಟ್ಟ ಅನ್ಪೆ ನಂದು ತಿಕ್ಕನ ಮೀನು ಆಗಲಿ ಒಂಜಿಲ ಮೀನು ತೆಗೆದಿಚ್ಚಿ ಖಾಲಿ ಉಪದ್ರ ಅನ್ಪೇರಂಡ ಆತೆ ಏತು ಮೀನು ತೆಗೆದು ಪೂರ ಮೀನು ತಿಕ್ಕಿನ ಎಂಕ್ಲಿಗೆ ಇತ್ತ 10 ಗಂಟೆ ಹಂಚಿಬೋದು 10 ಇತ್ತ ಹೈಯೆಸ್ಟ್ ಮೀನು ತೆಗೆದನು ಗೊತ್ತಂಡೆ ಇತ್ತೊಂದು ಶಾಲ್ ತೆಗೆದನು ಎಂಕ್ಲಿಗೆ ಮುಲ್ಪನೆ ಒಂಜಿ ವೈಟ್ ಕಲರ್ದ ఒక ಮಾಲ ಮೀನು ಪೂರ ಮಸ್ತ್ ದಿಗುತ್ತಂడి ఒక వీడియో మన్పర జన ఉల్లేరు ನಮ್ಮ బబ్బులు పూర ఉల్లేరు ఆండల అకల కట్టి కెమెరా కొరుపున ఇంకొంచెం ధైర్య తోజుగుతండి మరలు కట్టొంದು పತ್ತೊಂದು ಪೂರ ಉಪ್ಪಿರು ಮೀನು ಕ್ಯಾಮರಾ ನೀರಿಗೆ ಪೂರ್ಣ ಪೋಯ್ಲಕ್ಕನೆ ಅದಕ್ಕೋಸ್ಕರ ಮೀನು ಪತ್ತನ ವೀಡಿಯೋ ಇಜ್ಜಿ ಹೈಯೆಸ್ಟ್ ಮೀನು ಪತ್ತದ ಹೆಡ್ಡಾನ ಸೈಜ್ದ ಮೀನು ತೆಗೆದಂಡು ಮಾಲ ಮೀನು ಬೊಕ್ಕ ಕೆಲ್ಲಿ ಫಿಶ್ ಎಟ್ಟಿದ ಕಿನ್ನಿ ರಾಸಿ ದಿಕ್ಕದಂಡು ಗೊತ್ತಾನೆ ಎಟ್ಟಿಗೆ ಹೈಯೆಸ್ಟ್ ಎಟ್ಟಿ ದಿಕ್ಕದಂಡು ಕೊಂಚం ಮಲ್ಲ ಸೈಜ್ ಟೊಲಾಪಿಯ ಬೊಕ್ಕ ನಮ್ಮ ಹೆಲ್ಲೋ ಕ್ರೋಮಿಡ್ ಮೀನು ಪೂರ ತೆಗೆದಂಡು ಸಾಧಾರಣ ಮೀನು ದಿಕ್ಕಿನಿ ಒಂಜಿ 30-35 ಪ್ಲಸ್ ಮೀನು ತೆಗೆದನು ನಮಗೆ ಐದು ಕಮ್ಮಿ ಇಜ್ಜಿ ಗೊತ್ತಾಂಡೆ ಮೊಕ ಮಾಲ ಮೀನು ಒಂಚೂರು ಸೆನ್ಸಿಟಿವ್ ಮೀನು ಅವು ದಾದ ಪಂಡ ಅವು ನೀರ್ದ ಮಿತ್ತದೆ ಫ್ಲೋಟ್ ಆವೊಂದು ಗೊತ್ತಾಂಡೆ ಹೆಂಗಾಯ್ತು ಒಂಚೂರು ಧೈರ್ಯ ಕಮ್ಮಿ ಆವೊಂದುಂಡು ದಾದ ಪಂಡ ಅವು ದಾದ ಅಂದು ಗೊತ್ತಿಜ್ಜಿ ಮಸ್ತ್ ಸೆನ್ಸಿಟಿವ್ ಮೀನು ಬಾಕಿದ ಮೀನು ಆಡಲಡ್ಡ ಆ್ಯಕ್ಟಿವ್ ಉಂಡು ಪ್ರಾಬ್ಲಮ್ ಇಜ್ಜಿ ನಮ್ಮ ಟೊಲಾಪಿ ಉಂಡತೆ ಐತತ್ ಆ್ಯಕ್ಟಿವ್ ಅವು ಮೀನು ಇಜ್ಜಿ ಆ ಮೀನು ಕೆಲವುದ ಮೀನನ್ನು ಪೂರ ತಿನ್ನೊಂದುಂಡು ಗೊತ್ತಾಂಡೆ ಕೆಲವುದ ಮೀನು ತಿಂದು ಆತು ಮಲ್ಲ ಸೈಜ್ ಮೀನು ಅಂಚಿನ ಸೈಜ್ ನಲ್ಲ ಒಂಜಿ 2-3 ತಿಕ್ಕಂಡ ನಮ್ಮ ಅವನ್ ಗೋಲ್ಗೆ ಮೀನು ಪಾಡಿ ಅಂದೇನಲ್ಲಿ ಗೋಲ್ಡ್ ಫುಲ್ಲು ಟೊಲಾಪಿಯ ಮೀನೇ ಆಪುಂಡು ಆತ್ ಬ್ರೀಡಿಂಗ್ ಮನ್ಪುಂಡು ಗೊತ್ತಾನೆ ಟೊಲಾಪಿಯ ಮೀನು ಅವು ಈತೆ ಮಲ್ಲ ಸೈಜ್ಡ್ ಬ್ರೀಡಿಂಗ್ ಆಪುಂಡು ಅಟ್ ಲೆಕ್ಕರ್ ಜಾಸ್ತಿ ಬ್ರೀಡ್ ಆಪುಂಡು ಗೊತ್ತಾನೆ ಎಲ್ಲೇ ಸೈಜ್ಡೆ ಮಸ್ತ್ ಬ್ರೀಡಿಂಗ್ ಆಪುಂಡು ಅಂಚ ಮೀನು ಟೊಲಾಪಿಯ ತಿಕ್ಕೆರಕ್ಕೆ ಆಪುಂಡು ಟೊಲಾಪಿಯ ತಿಕ್ಕೊಂದಿಜ್ಜಿ ಗೊತ್ತಾಂಡೆ ನೀ 4 ಟೊಲಾಪಿಯ ಆಲ್ರೆಡಿ ಆನೆ ನಮ್ಮ ಗೋಲ್ಗೆ ಪಾಡ್ದೆ ಈಕಲ ವ್ಲಾಗ್ ತೂದಿಜ್ಜಿನ ವ್ಲಾಗ್ ತೂದು ವ್ಲಾಗ್ ಮೇನಿ ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪಾನು ಆಯ್ತಾ ಎಷ್ಟು ಮೀನುಂಡು 40 ಬೊಕ್ಕ ಸೀದಾ ಪೋಪುಂಡು ತೊಜ್ಪ ಬೊಕ್ಕ ಏತ್ ಮೀನು ತಿಕ್ಕದನಂದು ಪೂರ ಇತ್ತ ಮೀನು ಪತ್ತು ಪೂರ ಅಂಡಿದ ಪೋಪುನು ಬಬಲ್ನ ಕೈಟಲ್ಲಿ ನೆಟ್ಟುಂಡು ಚಿಂಟುನ ಕೈಟ್ ಬಾದಿಡು ಮೀನುಂಡು ಗೊತ್ತಂಡಿ ಪೋಪುನ್ ಮಧ್ಯಾಹ್ನ ಒಂದು ಬರ್ತನಂತೆ ಜಾಸ್ತಿ ಕೊಡ್ತು ಮಧ್ಯಾಹ್ನ ಬರ್ತು ಮುಳ್ಳು ಅಂತಾರೆ ಅಲ್ಲಿ ಪೋಪುನ್ ಬೊಕ್ಕ ಮೀನು ಏತ್ಲೆ ಉಂಡು ಗೊತ್ತಾನೆ ಕಂಡಾಡಿ ನೀರು ಹಾಜಿದ್ರು ಮೀನು ಪತ್ತೆರ ಬಂಗ ಒಂದುಂಡು ಗೊತ್ತಾನೆ ನಮ್ಮ ಬಲೆ ಹೋಂದಿಜ್ಜಿ ಆಯ್ತಾ ಇರ್ತೀವಿ ನೀರಿಗೆ ಫುಲ್ ಕವರ್ ಆಗೊಂದಿಜ್ಜಿ ಗೊತ್ತಾನೆ ಒಂಚೂರು ಪ್ರಾಬ್ಲಮ್ ಆಗ್ತದೆ ಎಜಿರ ಆರಾಮ್ಸೆ ಕ್ಯಾಚ್ ನಮ್ಮ ಟೊಲಾಪಿಯ ಪೂರ ಆರಾಮ್ಸೆ ಪತ್ತದೋಲಿ ಈ ಸರ್ತಿ ತಾವರ ಅಜ್ಜಿ ನೆಟ್ಟು ಹಾಂ ಇದನ್ನು ತಾವರದ ಏತ್ಲ ತಿಕ್ಕೊಂಡು ನೆಟ್ಟು ಈ ಸರ್ತಿ ತಾವರಜ್ಜಿ 3 ಮುಜೆ ಎಲ್ಲೆಲ್ಲ ದಯ್ಯಾದನು ತಾವರದ ಆನೆಯವರ ಮುಲ್ಪಡ್ದೆ ತಾವರದ ದೈಕೊಂಡದ್ದು ನಮ್ಮ ಮೀನಿಂದ ಪಾಂಡ್ ಬಾರ್ದಿತ್ತೆ ಒಂಚೂರು ಸಮಯ ಬದುಕದಿತ್ತಂದು ಮಗ ಮೀನು ಕುಟ್ಟು ಇರ್ತೇನೆ ಗೊತ್ತಾಂಡೆ ದೈನ್ ಪೂರ ಒಳಗಡೆ ಇದು ಸೋಪು ಬೊಕ್ಕ ಇಲ್ಲಡೆ ಎತ್ತದ ಬೊಕ್ಕ ಮೀನೇನು ತೊಚ್ಚುವ ಕ್ಯಾಣಿತೆ ಇಲ್ಲಡೆ ಬತ್ತ ಗೊತ್ತಾಂಡೆ ನಮ್ಮ ಸೆಟಪ್ದಲ್ವ ಬತ್ತೆ ಎಂದು ಸೆಟಪ್ ಅಂಚಿನ ಬಾಕಿ ಗೊತ್ತಾಂಡೆ ನೀರು ಲೀಕ್ ಆಪುನ ಆ ಒಂದುಂಡು ಮುಲ್ಪ ಅಂದರೆ ಅಲ್ಲಿ ಈತೆಲ್ಲ ಹೋಲ್ ಹೊಡೆದು ಇಡಿಕ್ಕ ನೀರು ಲೀಕ್ ಆವೊಂದು
ಬೈತದೆ ಓಲ್ಲ ಹೋಲಿಚ್ ಅವಲೊಂಜಿ ಪುರ್ದು ಮಾತೆಲ್ಲ ಕ್ರ್ಯಾಕಡ್ ನಮ್ಮ ಆಮೇಲೆ ಸೆಟಪ್ ಉಂಟು ತೂಕ ಬೊಕ್ಕ ಮೀನು ಎಂಸಿಲ್ ಕಂತದ್ದು ಒಂದನ್ನು ಪೋಡು ಬೊಕ್ಕ ನಮ್ಮ ಮೀನು ಪೂರ ನೆಟ್ಟು ಒಂದು ಹೆಡ್ಡ ಆಕ್ಟಿವ್ ದಾಲ ಹತ್ತಿಜಿ ಒಂಜಿ ಮೀನು ಮಾತ್ರ ಸೈತೀನಿ ಒಂಜಿ ರಡ್ಡು ಮೀನು ಸೈತೀನಿ ಒಂದೇ ಮಾಲ ಫಿಶ್ ಉಂಡತ್ತೆ ಅವು ಮಾತ್ರ ಒಂಜಿ ಸೈತೀನಿ ಒಂಜಿ ಬೊಕ್ಕೊಂಜಿ ಎಲ್ಲ ನಮ್ಮ ಒಂದು ರಡ್ಡು ಮೀನು ಸೈತೀನಿ ಬೊಕ್ಕ ಪೂರ ಮೀನು ಆಕ್ಟಿವ್ ಉಂಡು ಮತ್ತೆ ಎಲ್ಲೆಲ್ಲ ಮೀನು ಪೂರ ಉಂಡತೆ ಒಂದು ನೆಕ್ಕು ಮಾಡ್ದ ಈ ನೆಕ್ಕು ಐಟ್ ಏತು ಎಲ್ಲೆಲ್ಲ ಮೀನು ಉಂಡು ಬೊಂಡ ಆಮ್ಯಾಗೆ ತಿನ್ರೆ ಹಾಕೊಂಡು ಗೊತ್ತಂಡ ಇಟ್ಟು ಕೊಂಚ ಮಲ್ಲ ಮೀನು ಉಂಡು ಎಲ್ಲ ಮೀನು ಉಂಡು ಮಿಕ್ಸ್ ನಮ್ಮ ಮಲ್ಲದ ಉಂಡು ನಮ್ಮ ಜಾಯಿಂಟ್ ಫಿಶ್ ಟಲಪಿಯ ಜಾಯಿಂಟ್ ಮಲ್ಲ ಮೀನು ತಿಕ್ಕಿದೀನಿ ಫಸ್ಟ್ ಟೈಮ್ ಎವರ್ ತಿಕ್ಕು ಮೀನು ಬಾಕಿ ದಾನ ತಿಕ್ಕೊಂಡು ಗಟ್ಟಿ ಪೂರ ಮೀನು ತಿಕ್ಕೋಚಿ ಮಾಲ ಮೀನು ಕಾಡ್ಗ ಪಾಡ್ಗ ಪೂರ ಮೀನು ಪಾಡ್ಗ ಯಾನಿಕ್ಲಿಗೆ ಮೀನು ತೊಜ್ಪಾಗ ಅಂದೇನು ಬಟ್ ತೊಜ್ಬಾರಂದು ತೋಜೊಂದಿಜ್ಜಿ ನಮ್ಮ ಮೀನು ಮಲ್ಲದ ತೋಜೊಂದಿಜ್ಜಿ ಹತ್ತಿಕ್ಕೊಂದಿಜ್ಜಿ ತಿಕ್ಕೋನು ಹೆಚ್ಚಿ ಮರದಾನೊಂದು ಈ ನಮ್ಮ ಮಂತ್ರ ಅಬ್ಬೋ ದೇವರ ತಿಕ್ಕದು போய் ಚವಂತನ ಬಾಕಿದ ಮೀನು ಗೆಟ್ಟ ಪೆಟ್ಟಾಪನು ಮಾರ್ಚ ದಾನ ತಿಕ್ಕೋಚಿ ಮೀನು ಪೂರ ಪಾಡ ಪೂರ ಮಲ್ಲ ಮೀನು ತಿಕ್ಕನೆ ಸಮಾಧಾನ ಓ ಬತ್ತ ಉಂಟಂದೆ ಮಲ್ಲ ಜಾಯಿಂಟ್ ಫಿಶ್ ಜಾಯಿಂಟ್ ಟೊಲಾಪಿಯಾ ಫಸ್ಟ್ ಟೈಮ್ ಎವರ್ ನಮ್ಮ ಮನೆಗೆ ಬಾರ್ಗ ಏತು ಮಲ್ಲ ಮೀನು ಜಾಯಿಂಟ್ ಟೊಲಾಪಿಯಾ ಮಲ್ಲ ಟೊಲಾಪಿಯಾ ಫಸ್ಟ್ ಟೈಮ್ ತೆಗ್ದೀನಿ ಬಾಕಿದ ಮೀನು ಉಂಡತೆ ನೆಟ್ಟು ಪಾಡ್ಗ ಅವೇನು ಮಾತ್ರ ತೊಜ್ಜಿಪಾರಿಗೋಸ್ಕರ ಮಾತ್ರ ಪಾಡ್ನಿ ಓಕ ಆಯ್ತಾ ನೀರು ತೊಟ್ಟಿಗೆ ಒಬ್ಬ ಎಟ್ಟು ಎತ್ತುಂಟಾಯ್ತು ಪಾಡ್ಗ ಏತ್ತಿರ ಉಂಡಿತ್ತೆ ನಮ್ಮ ಸೆಟಪ್ಡ್ ಮೀನು ದಾಲ ತೊಂದರೆ ಇಜ್ಜ ಅಂದರೆ ಬೊಕ್ಕ ಏನಿತ ವ್ಲಾಗ್ ಎಂಚಾತ್ರ ಒಂಜಿ ಕಮೆಂಟ್ಸ್ ಬನ್ನಿ ವ್ಲಾಗ್ ಮಿನಿಷನ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್